ಹಾಯ್ ಗೈಸ್ ನಮ್ಮ ಮೇಕಪ್ ಮಂತಿ ಬೊಕ್ಕ ಮೇಕಪ್ ರಿಮೂವ್ ಮನ್ಪುನನೆ ಮಲ್ಲ ಬೇಲೆ ಆದಿಪ್ಪುಂಡು ಐಕ್ ಮೂಲೆ ಅನ್ ಟಿಶ್ಯೂ ಒರೆಸುದು ಐದು ಬೊಕ್ಕ ನೀಟಾದ ಮೇಕಪ್ ಪೋಡಾಂಡ ಯಾನ್ ಮೂಲು ಕೋಕೋನಟ್ ಆಯಿಲ್ ಯೂಸ್ ಮಂತೊಂದು ಈ ನ್ಯಾಚುರಲ್ ಕೋಕೋನಟ್ ಆಯಿಲ್ ನಮ್ಮ ಫೇಸ್ ಅನ್ನು ಮಸಾಜ್ ಮಂತುಂಡ ಮಸ್ತ್ ಎಡ್ಡೆ ನಮ್ಮ ಸ್ಕಿನ್ಗ್ ಐದು ಬೊಕ್ಕ ನಾವು ಮೇಕಪ್ ಮಂತಿತ್ತುಂಡ ನಮ್ಮ ಸ್ಕಿನ್ ಡ್ಯಾಮೇಜ್ ಆವಂದ್ಲೆಕ ಇಂದು ಪ್ರೊಟೆಕ್ಟ್ ಒಂತೆ ಬರ್ತು ಮಸಾಜ್ ಮಂತದ ಐ ಬೊಕ್ಕ ಒಂಜಿ ಎಡ್ಡೆ ಫೇಸ್ ವಾಶ್ ದೆತ್ತೊಂದು ನೀಟಾದ ಫೇಸ್ ಅನ್ನು ವಾಶ್ ಮಂತೊಂದುಲ್ಲೆ ಐ ಬೊಕ್ಕ ಫೇಸ್ ಅನ್ನು ಸ್ಕ್ರಬ್ ಮನ್ಪೆರೆ ಮೂಲೆ ಅನ್ ಟೊಮೆಟೊ ದೆತ್ತೊಂದು ಐ ಕರಿತ ಪೊಡಿ ಪಾರ್ದ ಫೇಸ್ ಅನ್ನು ಸೋಕುಡೆ ಸ್ಕ್ರಬ್ ಮಲ್ತೊಂದುಲ್ಲೆ ನಮ್ಮ ಫೇಸ್ಗೆ ಸ್ಕ್ರಬ್ ಮಸ್ತ್ ಇಂಪಾರ್ಟೆಂಟ್ ಆಪುಂಡು ವಾರ ಒಂಜಿ 3 ಸರ್ತಿ ಅನ್ನದ ಸ್ಕ್ರಬ್ ಮಂತೊಂದಿತ್ತಂಡ ಫೇಸ್ ವೈಟ್ ಹೆಡ್ಸ್ ಬ್ಲಾಕ್ ಹೆಡ್ಸ್ ಪೂರ ಕಮ್ಮಿ ಆಪುಂಡು ಐವಕ್ಕೆ ಟೋನರ್ ಆದ ಮೂಲ ರೋಸ್ ವಾಟರ್ ಯೂಸ್ ಮಂತೊಂದುಲ್ಲೆ ಲಾಸ್ಟ್ ಮೂಲಿಯನ್ನು ಗುಡ್ ವೈಬ್ಸ್ ದಕ್ಲ ಡಿ10 ಗ್ಲೋ ನೈಟ್ ಕ್ರೀಮ್ ಉಪ್ಟೆನ್ ಯೂಸ್ ಮಂತೊಂದುಲ್ಲೆ ಇನ್ನೇನು ನೈಟ್ ಫೇಸ್ ಗೆ ಜೆಪ್ಪೆರೆ ತುಂಬ ಅಪ್ಲೈ ಮಲ್ತದು ಓವರ್ ನೈಟ್ ಬುಂಡಾಂಡ್ ವಿತ್ ಸಿರಮ್ ಪವರ್ಡ್ ಬ್ಯೂಟಿಲ ಉಂಡು ನೆಟ್ ಈ ನೈಟ್ ಕ್ರೀಮ್ ನ್ಯಾಚುರಲ್ ಗ್ಲೋ ಕೊರ್ಪುಂಡು ಅಂಚನೆ ಮಾತಾ ಸ್ಕಿನ್ ಟೈಪ್ ಇಲ್ಲ ಸೂಟ್ ಆಪುಂಡು ಬೊಕನಿಕ್ಲೆ ಈ ಸರ್ತಿ ಪರ್ಪಲ್ ದಕ್ಲ ಬಿಗ್ ಬ್ಯೂಟಿ ಸೇಲ್ ಪಂದ 5 ತಾರೀಕು 13 ತಾರೀಕು ಜೂನ್ ಮುಟ್ಟ ನಡತೊಂದುಂಡು ಐಟೆನಿಕ್ಲ ಫೇವರೇಟ್ ಗುಡ್ ವೈಬ್ಸ್ ದಕ್ಲ ಪ್ರಾಡಕ್ಟ್ 35% ಆಫರ್ ತಿಕ್ಕೊಂದುಂಡು.